ಆನ್ ನಿಕಲ್ತು ಒಂದುಲ್ಲರು V4 ನ್ಯೂಸ್ ಯಾನ ದೀಕ್ಷಾ ಬಂಗೇರ. ಸೊ ನವೆಂಬರ್ 14th ಜೈ ಮೂವಿ ರಿಲೀಸ್ ಆವೊಂದುಂಡು. ನಮ್ಮ ಈ ಸಿನಿಮಾದ ಸುಮಾರು ವಿಷಯಡ್ ಪಾಲುದಾರಾತ ಏಪ ಪಂಡ ಸುನಿಲ್ ಶೆಟ್ಟಿ ಸರ್ ಬನ್ನಗಾವಡು ಹೆಲಿಕಾಪ್ಟರ್ದ ಶೂಟ್ ಬನ್ನಗಾವಡು ಅವು ಪೂರ ನಮ್ಮ ತುಳು ಇಂಡಸ್ಟ್ರಿಡೆ ಫಸ್ಟ್ ಟೈಮ್ ಆತಿನ ಒಂಜಿ ವಿಷಯ, ನಮ್ಮ ಹೆಮ್ಮೆದ ವಿಷಯ. ಅಂಚನೆ ನಿಕ್ಲೆಗ್ ಒಂಜಿ ಕೇಂದುಪ್ಪರಿ ವಿಷಯ ದಾದ ಪಂಡ ಈ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಒಂಜಿ ಮನಿ ಮೆಷಿನ್ ಪಂಡದೆ ಪನೋಲಿ ಅಂಚೆನೆ ನಮ್ಮ ಬಿಗ್ ಬಾಸ್ ವಿನ್ನರ್. ಸೊ ಈ ಮೂವಿ ಒಂಜಿ ಇತ್ತೆ ರೂಪೇಶ್ ಶೆಟ್ಟಿ ಅಣ್ಣನ ಪುದಡ್ ಬೈದ್ನ ಮೂವಿ ಪೂರ ಸೂಪರ್ ಡೂಪರ್ ಹಿಟ್ ಸಿನಿಮಾನೆ. ಸೊ ಇಂದುಲ ಡೆಫಿನೆಟ್ಲಿ ಸೂಪರ್ ಡೂಪರ್ ಹಿಟ್ ಸಿನಿಮಾನೆ. ಸೊ ಈ ಮೂವಿ ಒಂಜಿ ಕಲೆಕ್ಷನ್ ಮನ್ಪು 500 ಆರ್ 1000 crore ಕಲೆಕ್ಟ್ ಮನ್ಪು. ಸೊ ಆಂಡ ಎಡ್ಡೆನೇತೆ ಆಂಡ ಬಾರಿ ಎಡ್ಡೆ ಫಸ್ಟ್ ಒಂಜಿ 10 ಕೋಟಿ ಮಾಡ್ತಾರೆ ಆಪುಂಡು ಖಂಡಿತ ಇರ್ ಕನ್ಫ್ಯೂಸ್ ಮಾಡ್ತಾರೆ. ಯಾನ್ ರಿಷಬ್ ಶೆಟ್ಟಿ ಇತ್ತೆ ರೂಪೇಶ್ ಶೆಟ್ಟಿ ಇಜ್ಜಿ ಸರ್ ಇರ್ಲಾವ ಒಂಜಿ ಇರೆಂಗ್ ಕನ್ಫ್ಯೂಸ್ ಮಾಡ್ತಾರೆ ಪಣ್ಣದು ಅದು ಆವಡ್ ಇಟ್ ಇಸ್ ಎನ್ನ ಒಂಜಿ ಎನ್ನ ಕ್ಯಾರೆಕ್ಟರ್ ಇರ ಆತ್ ಪಾತ್ರ ಎಂಕೋದ ಬಣಾತೆ ಇಜ್ ಎಂಕ್ಲೆಗಿರು ಓಲಾ ಕನತ್ತರೀರ್ ನಮ್ಮ ಇಂಡಸ್ಟ್ರಿನೇ ಆ್ಯಕ್ಚುಲಿ. ಸೊ ಅವನಿಕಲ್ ಕಮೆಂಟ್ ಮನ್ಪುಲೆ ಏತ್ ಕಲೆಕ್ಷನ್ ಮನ್ಪುಂದೆ ಪಂಡ ಸುನಿಲ್ ಶೆಟ್ಟಿ ಸರ್ ಬತ್ತಿರ್ ಬಾಲಿವುಡ್ ಅವಳ ಫಸ್ಟ್ ಟೈಮೇ ಇರಿರ್ದು ಅಂಡ ಐದೊಕ ರಾಜದೀಪಕ್ ಶೆಟ್ಟಿ ಸರ್ಲ ಅದ್ವಿತಿಲ ಅಂಚೆನೆ ಒಂಜಿ ಹೆಲಿಕಾಪ್ಟರ್ ಶೂಟ್ ಲಾವಳ ಅವಳ ನಮಕ್ ಹೆಮ್ಮೆದ ವಿಷಯ ನೇಚರ್ಡ್ ಓಲ ಆಯರಕ್ ಸಾಧ್ಯ ಉಂಡು. ಅಂಡ್ ಯಾನ್ ಆತ ಆವಡೊಂದಲ್ಲ ಎನ್ನ ತರಟ್ ಇಜ್ಜಿ ಯಾನ್ ಪಾಡಿ ನೆಡ್ದು ₹1 ಜಾಸ್ತಿ ಬತ್ತಲ್ಲ ಐ ಆಮ್ ರಿಯಲಿ ಹ್ಯಾಪಿ ಅಂದ ಅಂಚೆನೆ ಈ ವಿಷಯ ಎಲ್ಲ ಇರಿರ್ದೆ ಫಸ್ಟ್ ದಿ ಸ್ಟಾರ್ಟ್ ಔಟ್ ಪಂಡ ಒಂಜಿ ವಿಷಯ ಆತೆಂಗ್ ಎಸ್ ಇತ್ತೆ ಇರು ಆಕ್ಚುಲಿ ಕಾಂಡಿರ್ದು ಫುಲ್ ಸುಸ್ತಾದು ಪೋರ್ ಇತ್ತೆ ಇಂಚ ಉಲ್ಲರಿರಿ ಎನ್ನ ಫಸ್ಟ್ ಕ್ವೆಶ್ಚನ್ ಯಾನ್ ಡೆಫಿನೆಟ್ಲಿ ಎಂಚ ಉಲ್ಲ ಅಂತ ಕೇಂಡ ಎಂಕಲ ಉತ್ತರ ಇಜ್ಜಿದ ಯಾಕಂತ ಪಂಡ ಸುಮಾರು ದಿನದಿಂದ ಟ್ರಾವೆಲ್ ಆವೊಂದುಂಡು ರಿಲೀಸ್ ಒಂಜಿ ತುಳು ಸಿನಿಮಾ ಕನ್ನಡಡ್ಲ ಬರೋಂದುಂಡು ಆ್ಯಂಡ್ ನಮ್ಮಡ ಒಂಜಿ ಲಿಮಿಟೆಡ್ ಟೀಮ್ ಉಪ್ಪುಂಡು ಪ್ರತಿಯೊಂಜಕ್ಲ ಯಾನ್ ಇನ್ವಾಲ್ವ್ ಆವಡ ಆಪುಂಡು ಪ್ರತಿಯೊಂಜಕ್ಲ ಯಾನ್ ಪೋದು ಮಲ್ಪೋಡ ಆಪುಂಡು ಅಂಚ ಉಪ್ಪುನಾಗ ಬಂಗ ಆಪುಂಡು ಫಿಸಿಕಲಿ ಡ್ರೈನ್ ಆಪುಂಡು ನಿದ್ರೆ ಉಪ್ಪುಜಿ ಮಸ್ತ್ ಟ್ರಾವೆಲ್ ವರ್ಕ್ ಟೆನ್ಷನ್ಸ್ ಅಥವಾ ಎನ್ನಿ ಟೈಮ್ ಆವಡು ಐತ ಒಟ್ಟುಗು ಒಂಜಿ ಒಂಜಿ ಖುಷಿ ಉಪ್ಪುಂಡು. ಬಿಕಾಸ್ ನಮ್ಮ ದಾದ ಮಲ್ತೊಂದುಲ್ಲ ನವೆಂಬರ್ 14 ಒಂಜಿ ಮಲ್ಲ ಮಟ್ಟದ ರಿಲೀಸ್ ಆವಡೊಂದು ಎಫರ್ಟ್ ಪಾಡೊಂದುಲ್ಲ ಖುಷಿ ಉಂಡದ ಇರು ಒಂಜಿ ಖುಷಿಡ್ ಮಲ್ತಿನ ಮೋಕೆಡ್ ಮಲ್ತಿನ ಇರೊಂಜಿ ಡ್ರೀಮ್ ಪ್ರಾಜೆಕ್ಟ್ಗೆ ಮಲ್ತೊಂದುಲ್ಲ ನೆಂಬಾತ ಅಪ್ಪಾಗ ಇರಗ ನಿದ್ರೆ ಅದು ನನ್ನ ಟೆನ್ಷನ್ ಈ ಒನಸ್ ಅದು ನನ್ನ ಟಯರ್ಡ್ನೆಸ್ ಅವೆಲ್ಲ ಮ್ಯಾಟರ್ ಓಕೆ ತೀರ ಫಸ್ಟ್ ಕೇಂದ್ರ ಪಂಡ ಇರಗ ಈ ಜೈ ಸಿನಿಮಾದ ಕತೆ ಎಂಚ ಮೈಂಡ್ ಬತ್ತುಂಡು ಈ ಇನ್ಸ್ಪಿರೇಷನ್ ದಾದ ಆಕ್ಚುಲಿ ನೆತ್ತ ಲೈನೇ ಪ್ರಸನ್ನ ಶೆಟ್ಟಿ ಬೈಲೂರ್ನ ಬಿಕಾಸ್ ಎಂಕ್ಲ ರಡ್ಡಿತ ಸಿನಿಮಾ ಮಲ್ಲ ಹಿಟ್ಟಾಂಡ್ ಸರ್ಕಸ್ ಆಗಿ ಬೊಕ್ಕ ನಮ್ಮ ಎಣ್ಣೆ ಒಂಜಿ ಕಾಮಿಡಿ ಎಂಟರ್ಟೈನರ್ ಅಂಚಿನ 2-3 ಸ್ಕ್ರಿಪ್ಟ್ ಇತ್ತು. ಬಟ್ ನಮ್ಮ ಎಣ್ಣೆ ಒಂಚೂರು ಬೇತೆ ಜಾನರ್ನ ಟಚ್ ಮಲ್ಪುಗ ಅದನ್ನ ಬೇತೆ ವಿಷಯ ಪನ್ಕ ಎಂಟರ್ಟೈನ್ಮೆಂಟ್ ಬೋಡೆ ಆಯ್ತು ಒಟ್ಟಿಗೆ ಒಂಚೂರು ಸ್ಟ್ರಾಂಗ್ ವಿಷಯ ಪನ್ಕ ಅಂತ ಬಂದಾಗ ಪ್ರಸನ್ನ ಶೆಟ್ರು ಬನ್ನಿ ನಮ್ಮ ಇಂಚಿನ ಒಂಜಿ ಸೋಷಿಯಲ್ ಇಶ್ಯೂನ ದಾಯ ಪತ್ತೊಂಡ್ರ ಬಲ್ಲಿ. ಸೊ ಒಂಜಿ ಸೊಸೈಟಿಗೆ ದಾದನ ಒಂಜಿ ವಿಷಯನ ಪನ್ಪುನಂಚಿನ ಒಂಜಿ ಕಂಟೆಂಟ್ ದಾಯ ಮಲ್ಪೆರ ಬಲ್ಲಿ ಆರ್ ಕೊರನಂಚಿನ ಇನಿಷಿಯಲ್ ಥಾಟ್ ನಮ್ಮ ಕುಲ್ಲೊಂದು ಡೆವಲಪ್ ಮಲ್ತಾ. ಸೊ ಆ ಒಂಜಿ ಸ್ಕ್ರಿಪ್ಟ್ ರೈಟಿಂಗ್ ದ ಜರ್ನಿಡ್ ಅವು ಬರೆಯಂ ಪೋಯ್ಲಕನೆ ಮಸ್ತ್ ವಿಷಯ ಓಪನ್ ಆಗೋದು. ಸೊ ಒಂಜಿ ತುಳು ಸಿನಿಮಾಡ್ಲ ನಮ್ಮ ಊರುಡ್ಲ ನಡಪೆರ ಸಾಧ್ಯೋಪುನಂಚಿನ ಒಂಜಿ ಕಥೆನ ನಮ್ಮ ಊರುಡ್ಲ ಆಪುನ ಕಥೆನ ಒಂಚೂರು ಗ್ರ್ಯಾಂಡ್ ಆದ ಅದು ಒಟ್ಟಿಗೂ ನಮ್ಮ ಊರದ ಒಂದು ಪಲ್ಸನ ದೀವೊಂದು ಮಲ್ಪರ ಸಾಧ್ಯ ಅಂದ ಸ್ಕ್ರಿಪ್ಟ್ ಬರೆಯಂ ಪೋನಾಗನೆ ಎಂಗ್ಲಿಗೆ ಅರ್ಥ ಆಯ್ತು. ಓಕೆ ಇತ್ತೆ ಇರ್ ನಾರ್ಮಲ್ ಸ್ಕ್ರಿಪ್ಟ್ ಬರೆಯೊಂದು ಪೋನಾಗನೆ ಇರ ಮೈಂಡೆಡ್ ಓಕೆ ಈ ಒಂಜಿ ಕ್ಯಾರೆಕ್ಟರ್ಗೆ ಮೇರ್ ಸೂಟ್ ಆವು ಪಂಡ ಇರೆಗು ಗೊತ್ತಿಪ್ಪುನ ಒಂಜಿ ಕ್ಯಾರೆಕ್ಟರ್ನ ದೀದ್ ಕತೆ ಬರೆಪಾರ ಫಸ್ಟ್ಗೆ ಕತೆ ಬರೆದು ಬೊಕ್ಕ ನೆಕ್ಕಿರ್ ಸೂಟ್ ಆಪಿರು ಪಂಡದ ಇರ ಚೂಸ್ ಮನ್ಪುವಾರ ಒಂಜಿ ಅವು ಇಟ್ ಇಸ್ ಅ ಕೊಲಾಬರೇಷನ್ ಅಂತ ಬರಲಿ ಅದನ್ನ ಅವ್ರ ಅಡ್ಡಲ ಮಿಕ್ಸ್ಚರ್ ಅಂತ ಬರಲಿ ಒಂಜಿ ಇರೆ ಗೊತ್ತುಪ್ಪುಡು ಒಂಜಿ ತುಳು ಸಿನಿಮಾ ಅಂತ ಒಂಜಿ ಅರವಿಂದ್ ಬೋಳರ್ ಉಪ್ಪಿರು ಅಂತ ಬಂದು ನಾವು ಬ್ಯಾಕ್ ಆಫ್ ದ ಮೈಂಡ್ ಉಪ್ಪುಂಡು ಒಂಜಿ ಭೋಜಣ್ಣನ ಉಪ್ಪುಂಡು ನವೀನಣ್ಣನ ಉಪ್ಪುಂಡು ದೇವದಾಸ್ ಕಾಪಿ ಕಾಡ್ರ ಆಕೆ ಮತ್ತೆ ಲೆಜೆಂಡ್ ಆಯ್ನದ ಹತ್ರ ತರೇಟ್ ಹಾಕ್ಲು ಉಪ್ಪುವೇರೆ ಬಟ್ ಓಕೆ ಮೇರ್ನ ಅರವಿಂದ್ ಅಣ್ಣನ ಒಂಜಿ ಕ್ಯಾರೆಕ್ಟರ್ ಬರೋದು ಕುಲ್ಲೊಂದು ಬರೆಯರ ಸಾಧ್ಯನೇ ಬಟ್ ಒಂಜಿ ನಮ್ಮ ಫಸ್ಟ್ ಥಿಂಕ್ ಮಲ್ಪುನ ಒಂಜಿ ಪ್ಲಾಟ್ ಒಂಜಿ ಕಥೆ ಕ್ಯಾರೆಕ್ಟರ್ಸ್ ಬೊಕ್ಕ ಬರ್ಪೇರು ಅದನ್ನ ಕಥೆ ಬರೆಯೊಂದು ಪೋಯ್ಲಕ್ಕನೆ ಕ್ಯಾರೆಕ್ಟರ್ಸ್ ಬರ್ಪೇರು. ಸೊ ದೇವ್ರ ಜೈ ಟೆಂಚ್ ಅಂತ ಬಂದಾಗ ಬರೆಯೊಂದು ಪೋನಾಗನೆ ಅಂದು ಒಂಜಿ ಅರವಿಂದ್ ಅಣ್ಣ ಸೂಟ್ ಹಾಕ್ಲಕೊಂಡು ಭೋಜಣ್ಣನ ಮಾತ ಬೊಕ್ಕ ನಂಗೆ ಬೊಕ್ಕ ಅವು ಬರೆಯೊಂದು ಪೋಯ್ಲಕ್ಕನೆ ಬೊಕ್ಕ ಎಲವೇಟ್ ನಾ ಮೂಲ ಭೋಜಣ್ಣ ನಂಚಿನ ಒಂಜಿ ಜನ ಬರ್ತಾರೆ ಒಂದು ಸೊ ಅವು ಊಲ ಆರ್ಟಿಸ್ಟ್ ಬೋಡೋದು ಬರೀತಿ ಜನ ಬಟ್ ದೇವ್ರದ ನಮ್ಮ ಬರೆಯೊಂದು ಪೋನಾಗನೆ ಈ ಪಲ್ಸ್ ಅರವಿಂದ್ ಅಣ್ಣ ಉಂಡು ಒಂದು ಕನೆಕ್ಟ್ ಆಗ.
ಸೊ ಇತ್ತೆ ನಮ್ಮ ಸುಮಾರು ಆರ್ಟಿಸ್ಟ್ ನಕಲ ಪಾತೇರಿ ಅಪಗ ನವೀನ್ ಡಿ ಪಡೀಲ್ ಸರ್ ಪಂಡಿರ್ ಲೈಕ್ ಅರ್ನ ಈ ಒಂಜಿ ಸೀರಿಯಸ್ ಎಂಚ ಪಂಡ ಒಂಜಿ ಡಿಪ್ರೆಸ್ಡ್ ಕ್ಯಾರೆಕ್ಟರ್ ಪಂಡದು ಇಪ್ಪುನು ಪಂಡದು ಸೊ ಅರೆ ನಮ್ಮ ಅಪಗ ಆನ್ ಸ್ಕ್ರೀನ್ ಅರ್ನ ನಮಕ್ ತೆಲಿಕೆ ನಲಿಕೆ ಮಿಸ್ ಆವ ಅರೆ ಎಂಜಿನ ಪಂಡೆ ಡಿಫ್ರೆಂಟ್ ನವೀನ್ ಅಣ್ಣನ ಒಂಚೂರು ಸೀರಿಯಸ್ ಕ್ಯಾರೆಕ್ಟರ್ ನವೀನ್ ಅಣ್ಣೆ తెలిపావు జరుగుతుంది నెట్ తెలిపావేరు బట్ అర్న ಒಂಜಿ ಗ್ರಾಫ್ ಉಂಡು ಆ ಗ್ರಾಫ್ ದ ಉಲೈ తెలిపావేరు ಒಂಜಿ ಇಲ್ಲದ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಒಂಜಿ ಫ್ಯಾಮಿಲಿ ದ ರೆಸ್ಪಾನ್ಸಿಬಿಲಿಟಿ ದೆತೊಂದು ಒಂಜಿ ಕ್ಯಾರೆಕ್ಟರ್ ಏತ್ తెలిపారు ಅರ್ನ ಟೆನ್ಷನ್ಸ್ ಉಪ್ಪುಂಡು ಅರ್ನ ಜವಾಬ್ದಾರಿಲು ಉಪ್ಪುಂಡು ಆ ಒಂಜಿ ಕ್ಯಾರೆಕ್ಟರ್ ವಾಲ್ ಲಿಮಿಟೆಡ್ ಫನ್ ಮಲ್ಪುಲ ಏನ್ ಮಲ್ಪೇರು ಆಂಡ್ ಐಡ್ದಲ ಮಿತ್ ಬಿಕಾಸ್ ನವೀನ್ ಅಣ್ಣೆ ಮಲ್ಪುನ ಕಾಮಿಡಿನಿ ಏರ್ಲ ಮಲ್ಪರೆ ಅವು ಬೇತೆ ಓ ಆರ್ಟಿಸ್ಟ್ ಆಂಡ್ ನವೀನ್ ಅಣ್ಣೆ ಹ್ಯಾಂಡಲ್ ಮಲ್ಪುಲಂಚಿನ ಇಮೋಷನಲ್ ಕ್ಯಾರೆಕ್ಟರ್ಸ್ ಉಂಡತೆ ಐನ್ ಬಹುಶಃ ನವೀನ್ ಅಣ್ಣಗೆ ಮಾತ್ರ ಮಲ್ಪರೆ ಸಾಧ್ಯ ಐನ್ ಈ ಸಿನಿಮಾಡಾರು 200% ಎಫರ್ಟ್ ಮಾಡಿದ್ರು ಬಟ್ ಆ 200% ದ ಒಂಜಿ ಸೋಲ್ ಕೊಡ್ತಾರೆ ಈ ಸಿನಿಮಾ ಸೊ ಆ ಇಜ್ಜಿಂದ ಆ ಕ್ಯಾರೆಕ್ಟರ್ ಬಹುಶಃ ಥಿಂಕ್ ಮಲ್ಪರ್ಲ ಬಂಗೊಂಡು ಏರ್ ಮಲ್ಪರ ಇತ್ತೆ ಇರೆಗೆ ಇರ್ ಕತೆ ಬರೇನಾಗ ಇದು ಕೆಲವೇರು ಪನ್ಪೇರು ನಾರ್ಮಲ್ ಅದು ಹೆಂಗೆ ಕತೆ ಬರೇನಾಗ ಯಾನು ಒಳಂಡ್ಲ ಬಾತ್ರೂಮ್ ಮೀ ಒಂದಿತ್ತು ಹಿಂಗೆ ಇಂಚ ಕತೆ ನನ್ನ ಪಾಪುನು ಕೆಲವರಿಗೆ ಕನಬೂರುನ್ಗೆ ಲೈಕ್ ಐ ನೋಟ್ ಮಂತ್ ಇದು ಅಕ್ಕುಲು ಐ ನೆಕ್ಸ್ಟ್ ಡೆವಲಪ್ಮೆಂಟ್ ಮಂತ್ ಒಂಪೋಪೇರು ಇರೆಗೆ ಎಂಚಾನ್ ಎಂಕ್ ಬರೇಪುನ ಪ್ರಾಸೆಸ್ ಉಂಡೆ ಎಂಚಿನ ಇನಿಷಿಯಲ್ ಥಾಟೇ ಬರ್ಬೋದು ನಂಗೆ ಕುಲೊಂದು ಎನ್ನ ಪ್ರಾಸೆಸ್ ದಾದ ಬರ್ನ ಕುಲ್ಲೊಂದು ಬರೆ ಪೋನಾಗನೇ ಒಂಚೂರು ನಲ್ಲ ಓಪನ್ ಆಗ್ಬೇಕು ಆಂಡ ಅವು ಎಣ್ಣೆನೇ ಇರೋ ಪಂತೆಲ್ಲ ಗೊತ್ತು ಜೀರೆಗೆ ಎಂಕ್ ಹೈಯೆಸ್ಟ್ ಥಾಟ್ಸ್ ಬರ್ಬೋದು ಮೀನಾಗ ಏಪನ್ ಮೀಯರ ಬದುಲೆ ಇಂಚ ನೀರು ಪಾಡಿ ಬೊಕ್ಕನೆ ಕೆಲವು ಥಾಟ್ಸ್ ಇಂಚ ಪಾಸ್ ಆಗ್ಬೋದು ಅವು ಪ್ರಮೋಷನ್ಸ್ ವಿಷಯ ಆದಪ್ಪು ಅಥವಾ ನನ್ನ ಪರ್ಸ್ನಲ್ ಆದಪ್ಪು ಅಥವಾ ನನ್ನ ಸಿನಿಮಾ ರಿಲೇಟೆಡ್ ಕತೆ ಅಂಚಿನ ಮಾತ ವಿಷಯ ಆದಪ್ಪು ಮೀನಾಗನೇ ಹಿಂಗೆ ಜಾಸ್ತಿ ಥಾಟ್ಸ್ ಬೊಕ್ಕ ಐನ್ ಪೋದೆ ಏನು ಒಂದು ಇಂಚಾಂಡ್ ಮೇ ಬಿ ಗೊತ್ತು ಜಪಾಗ ಅನ್ನ ಫೋಕಸ್ ಜಾಸ್ತಿ ಪುಣದಾದಲ್ಲ ಸೊ ದ್ಯಾಟ್ ಈಸ್ ದ ಬೆಸ್ಟ್ ಟೈಮ್ ಅಂತ ಬಂದ್ರೆ ಥಾಟ್ಸ್ ಓಕೆ ಸೊ ಈರ್ನ ಗ್ರಾಫ್ ತಿಯರೆ ಪೋಂಡ ಗುಡ್ ಏಪಂಡ ನಮ್ಮ ಏಪಲ ಬೆಳೆಯೊಂದೇ ಪೋಡು ಸೊ ಇರ್ನಲ್ಲಿ ಅಂಚನೆ ಗ್ರಾಫ್ ಉಂಡು ಸೊ ಇರ್ ಆ್ಯಂಕರ್ ಹಿಂಗೆ ಇರ್ನ ಜರ್ನಿ ಸ್ಟಾರ್ಟ್ ಆದ ಹೆಂಗೆ ಆ್ಯಕ್ಚುಲಿ ಒಂಜಿ ಹೆಂಗೆ ಇವೆಂಟ್ಗೆ ಪೋದಿತ್ತ ಒಂಜಿ ಸ್ಕಿಟ್ ಮನ್ಪೆರೆಗಂದು ಅವು ತುಮಿನಾಡ್ದು ಅಂಚಿಗೆ ಹೆಂಗೆ ಊರ್ದ ಪುದರ್ ಗೊತ್ತುಜಿ ಬಟ್ ಅಪ್ಪಗ ಒಂಜಿ ಯಾರು ಪಂಡಿರ್ ಇರ್ನ ಮಾಸ್ಟರ್ ಆಯ್ರ ಪಂಡಿರೆ ಫಸ್ಟ್ ಮೈಕ್ ಕೊರ್ನಾರ ಆರಿಗೆ ಈರಾರಿಗೆ ಕರೆಕ್ಟಾ ಸೊ ಆರೊಂಜಿ ಏತಿರ್ನ ಬಗ್ಗೆ ಹೆಮ್ಮೆನ ಪಾತಿರಿರ್ ಪಂಡ ಯಾನು ಏನಿದಿತ್ತು ಹಿಂಗೆ ಏರಪ್ ಎಪ್ಪಣ್ಲಿರ್ ತಿಕ್ಕಣ ಇನ್ ಪನೋಡು ಪಂದು ಸೊ ಈ ಇನ್ನೊಂಜಿ ರೈಟ್ ಟೈಮ್ ಅಂದೆ ಸೊ ಆರು ಪಂಡಿರು ಲೈಕ್ ಆ ಮೂಮೆಂಟ್ ಇರಿಗಾರ ಮೈಕ್ ಕೊಡೋದು ಇದಾದ ಪಾತಿರ್ ಮಾರೆ ಮನ್ಪು ಮಾರೆ ಪಂದು ಕಡುಪು ನೆಟ್ಟು ಇರ್ನ ಒಂಜಿ ಲೆವೆಲ್ ಇಂಚಾತನ ಸೊ ಐತ ಬಗ್ಗೆ ಇರ್ದಾದ ಪನ್ಪರ್ ಸೊ ಸ್ಟಾರ್ಟಿಂಗ್ ಟು ಎಂಡ್ ಡೆಫಿನೆಟ್ಲಿ ರೆಡ್ ಟೈಪ್ ದ ಗುರುಕುಲ ಪನ್ಪರ್ ಒಂಜಿ ಆಕ್ಟಿಂಗ್ ಅಂತ ಬಂದಾಗ ನನ್ನ ಶಾಲೆ ಒಂಜಿ ಗೋಪಾಲ್ ಮಾಸ್ಟರ್ ಇತ್ತು ಸೊ ಆರು ಯಕ್ಷಗಾನ ಆವಡು ನಾಟಕ ಆವಡು ಆರು ಫೋರ್ಸ್ ಮಂದಿ ಮಲ್ಪವನು ಹೆಂಗಪ್ಪ ಬೆಚ್ಚ ಈಜೆ ಏನೇನಂದ ಇಂಚ ಓತ ಇತ್ತ ಮಸ್ತ್ ಹೆಲ್ಪ್ ಆತನೆ ಆಂಕರಿಂಗ್ ಅಂತ ಬಂದಾಗ ದಿವಾಕರ್ ಉಪ್ಪಳ ಸೊ ಆರು ಕಮೆಂಟ್ರಿ ಮಲ್ಪುನಾಗ ಹೆಂಗ ಬಗ್ಗೆ ಇಂಗ್ಲೀಷ್లో ಸಮಗಾಟಡು ಗೊತ್ತಿಜ್ಜಿ ಆರ್ ದಾದ ಅಂದು ಕೊರ್ತಿರಂದು ಹೆಂಗೆ ಗೊತ್ತಿದ್ದೆ ಆರ್ ಪಕ್ಕಡ ಮೇಕೋರಂತೆ ಅಪಾನಿ ಅದಲ್ಲ ಪಾತಿರಂಜಿ ನಾನು ಬಾಯಿ ಬತ್ತಿನ ಪಾತಿರಂದಿತ್ತೆ ಸೊ ಅವ ಹೆಂಗೆ ಕಾನ್ಫಿಡೆನ್ಸ್ ಕೊರ್ನು ಪಕ್ಕ ಗಣೇಶೋತ್ಸವದ ಒಂಜಿ ವೇದಿಕೆಡು ಆರ್ ಆಂಕರ್ ಮಲ್ತೊಂದು ಉಪ್ಪುನಂಚಿನ ಒಂಜಿ ವೇದಿಕೆಡು ಒಂಜಿದಿನ ಎಂಡ ಬಂದಿರು ಈ ಮಲ್ಪು ಸುಂದು ಮಾತ ಆ ಕಾನ್ಫಿಡೆನ್ಸ್ ಬೂಸ್ಟ್ ಮಲ್ತಂಡು ಸೊ ಯಾರೊಂದು ಆಂಕರಿಂಗ್ ಫೀಲ್ಡ್ ಇಡ್ದು ಅದಲ್ಲ ಮಲ್ಪಲ್ಲಿ ಎನರ್ಜಿ ಕೊರ್ನೆಂಗೆ ಇತ್ತೆ ನಾರ್ಮಲ್ ನಿಮಿತ್ತೆ ಇತ್ತೆ ಸಿನಿಮಾದಾಗ ಬರೋಡು ಮಸ್ತ್ ಬಂಗ ಬರೋದು ನಕ್ಲು ಪೂರ ಇಪ್ಪೇರು ಅಪ್ಪಗಂಡು ಅಕ್ಲಿಗೆ ವಾ ರೀತಿದ ಪ್ರಿಪರೇಷನ್ ಬೋಡು ಪಂಡತೆ ಈರು ನಾರ್ಮಲ್ ಅದು ಒಂಡೆಲ್ಲ ಬುಕ್ಸ್ ಓದೊಂದು ಪುನಾವಡು ಪೇಪರ್ ಓದೊಂದು ಪುನಾವಡು ಡೈಲಿ ಅಪ್ಡೇಟ್ಸ್ನ ಕಲೆಕ್ಟ್ ಅಂಚಿತ್ನ ಹ್ಯಾಬಿಟ್ಸ್ ಇರೆ ಗುಂಡ ನೆಕ್ಸ್ಟ್ ಇತ್ತೆ ನಮ್ಮ ಬರ್ಪುನ ಐತೆ ಮಸ್ತ್ ಯೂತ್ಸ್ ಆ್ಯಕ್ಚುಲಿ ಸಿನಿಮಾಗೆ ಬರೋಡು ಹಂಗೆ ಮನ್ಪೋಡು ಇಂಚ ಮನ್ಪೋಡು ಪೂರ ಉಳ್ಳೇರು ಸೊ ಅಕ್ಲಿಗೆ ಒಂಜಿ ಕೀ ಪಾಯಿಂಟ್ ಲೆಕ್ಕ ಇರ್ದಾದ ಪನ್ಪರು ಬಟ್ ಆತ್ಮಲ್ಲ ಜನ ಆಯ್ತು ಬಿಕಾಸ್ ಯಾನು ನಲ್ಲ ಕಲ್ತೊಂದಿಲ್ಲ ಎಂಕ್ಲ ಕ್ಲಾರಿಟಿ ಇಜ್ಜಿ ಬಟ್ ಒಂಜಿ ಓದು ನಾವು ಒರಿಯೊರಿಗೆ ಒಂಜೊಂದು ಹ್ಯಾಬಿಟ್ ಉಪ್ಪು ಇತ್ತು ಎಂಕ್ ನಾಲೆಜ್ ದಿಕ್ಕೋಡು ಒಂದು ಯಾನು ಎಲ್ಲ ಬಂದು ಪಕ್ಕಡೆ ಓದ್ಯಾರ ಅವ್ರಿಗೆ ಆ ಹ್ಯಾಬಿಟ್ ಇತ್ತನ ಮಾತ್ರ ಓದು ನಂಜಿನ ಪೇಷನ್ಸ್ ಬರ್ಬೋದು ಓದು ನಾವು ಮಸ್ತ್ ಹೆಲ್ಪ್ ಮಲ್ಪೋಡು ಅವು ದಾದಲ್ಲ ಓದಲೇ ಬಿಕಾಸ್ ಇವ್ರಿಗೆ ಮೈಂಡೆಡ್ ಥಾಟ್ಸ್ ಬರ್ರೆ ಮಸ್ತ್ ಹೆಲ್ಪ್ ಮಲ್ಪೋಡು ಅವು ಆಯ್ ಬೊಕ್ಕ ಎಂಚಿನ ಒಂದಿತ್ತಲ್ಲ ಇನ್ನು ಸೂಕ್ಷ್ಮತೆ ತೂಪುನಂಚಿನ ಕ್ವಾಲಿಟಿ ಇಸ್ ವೆರಿ ಇಂಪಾರ್ಟೆಂಟ್ ಅಬ್ಸರ್ವೇಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಇತ್ತೆ ஒரு ಕ್ಯಾಮ್ರಾಮ್ಯಾನ್ ಕುಲ್ದು ರೆಕಾರ್ಡ್ ಮಲ್ಸೊಂದು ಪಂಡಲ್ಲ ಸೊ ಆರು ವಾ ಕಾನ್ಸಂಟ್ರೇಷನ್ ಉಳ್ಳೇರು ಅದು ನನ್ನ ಆರು ಏತ್ ಕಮಿಟೆಡ್ ಉಳ್ಳೇರ ಐತಿ ಅದು ನನ್ನ ಎಲ್ಲ ಹಿಂಗೆ ಅರ್ನ ಕ್ಯಾರೆಕ್ಟರ್ ಪ್ಲೇ ಮಲ್ ಬರೋಬರು ಇಟ್ಸ್ ಆಲ್ ಅಬೌಟ್ ಅಬ್ಸರ್ವೇಷನ್ಸ್ ಬಿಕಾಸ್ ಲೈಫ್ ಟೈಮ್ ನಮ್ಮೊಂಜಿ ಮಿನಿಮಮ್ 10-15 ಪಿಕ್ಚರ್ ಮಲ್ಪ ಬಂದಿಲ್ಲ 10-15 ಕ್ಯಾರೆಕ್ಟರ್ ಮಲ್ಪೋಡು ಜೀವನ ನಮ್ಮ ಒರಿಯದೆ ಒಂದೇ ಪರ್ಸನ್ ಅಪ್ಪ ನಮ್ಮ ಅಬ್ಸರ್ವೇಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಬೊಕ್ಕೊಂಜಿದ ಅದಂತ ಬಂದಾಗ ಸಿನಿಮಾ ಫೀಲ್ಡ್ಗೆ ಬಂದಾಗ ಪ್ರತಿಯೊಬ್ಬರಿಗೆ ನನ್ನ ರಿಕ್ವೆಸ್ಟ್ ಏರನ್ನ ಒರಿಯನ್ನ ಸಕ್ಸಸ್ ಅಂತ ದಯಮಲ್ತದ ಬರುತ್ತೆ ಸಕ್ಸಸ್ ಆಯನಕ್ಕೆ 10 ಜನ ಒಪ್ಪುಂಡು
ಫೇಲ್ಯೂರ್ ಆಯ್ನಕ್ಕಲು ಸಾರಾಗಟ್ಲೆ ಜನ ಲೇರು ಸೊ ಆ ಸಕ್ಸಸ್ ಆಯ್ನ ಎಲ್ಲ ಒಂಜಿ ದಿನ ಫೇಲ್ಯೂರ್ ಆದುಪ್ಪೆ ಬಟ್ ಹಠ ಕಟ್ಟದು ಫೇಲ್ಯೂರ್ನ ನಾನು ಸಕ್ಸಸ್ ಮಲ್ಪ ಅಂದು ಆ ಸಾಧಿಡು ದುಂಬು ಬತ್ತದ ಸಕ್ಸಸ್ ಆಯ್ನ ಆದುಪ್ಪೆ ಸೊ ಐಕ್ ರೆಡಿ ಇಲ್ಲರ ಫೇಲ್ಯೂರ್ನ ಫೇಸ್ ಮಲ್ತದ್ದು ಎಂಚಿ ನಾನಲ್ಲ ಅವೆಂಕ್ 1 ವರ್ಷದಾಗು 10 ವರ್ಷದಾಗು 20 ವರ್ಷದಾಗಲು ನಮ್ಮಲ್ಲಂತ ಎಂದ ಅದಲ್ಲ ಮಲ್ಪ ಅಂದ್ರೆ ಕಮಿಟ್ಮೆಂಟ್ ಇತ್ತನ ಮಾತ್ರ ಈ ಫೀಲ್ಡ್ ಬರೋದು ಬಿಕಾಸ್ ಇನ್ನೇ ನಿಕ್ಲೆ ಮಾತ ತಿಕ್ಕೊಂಡು ಮಸ್ತ್ ಕನ್ಫ್ಯೂಷನ್ಸ್ ಆಪುಂಡು ಇರಗ ಫ್ಯಾಮಿಲಿ ಕಮಿಟ್ಮೆಂಟ್ಸ್ ಉಪ್ಪುಂಡು ಕಾಸ್ದ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಅಪ್ಪಗಲ ಇರು ಸಿನಿಮಾನ ಆಪ್ಷನ್ ಆದದಿ ಒಂದ ಸಿನಿಮಾ ಮಲ್ಪ ಮಾರ ಬಾಕಿದೆ ನಾನು ಎಂಚಲ ಮ್ಯಾನೇಜ್ ಮಲ್ಪ ಅಂದ್ರೆ ಇರಗ ರೆಡಿ ಉಲ್ಲರ್ನ ಅಪ್ಪಾಗ ಇರು ಟೈಮ್ ಎನ್ನರ ಬಲ್ಲಿ ನಾನು 1 ಗಂಟೆ ಬೋದು 5 ಗಂಟೆ ಇಲ್ಲಡೆ ಬರೋಡು ಅವು ಬಿಡೋಡು ಸೊ ಈ ಫ್ಯಾಮಿಲಿ ಉಂಡು ಫ್ಯಾಮಿಲಿಗೆ ಟೈಮ್ ಕೊರೋಡು ಈ ಥಾಟ್ಸ್ ಎಲ್ಲ ಬಿಡೋಡು ಹಾಕೊಂಡು ಇನಿಷಿಯಲ್ ಸ್ಟೇಜ್ ಬಂತು ಮರ ಇರೊಂಜಿ ರೇಂಜ್ ಬತ್ತಿ ಬೊಕ್ಕ ಯು ಕ್ಯಾನ್ ಪ್ಲಾನ್ ಯುವರ್ ಲೈಫ್ ಇದಕ್ಕೆ ಮಾತ್ರ ರೆಡಿ ಇತ್ತನ ಮಾತ್ರ ಈ ಫೀಲ್ಡ್ ಚೂಸ್ ಮಾಡ್ಕೊಳ್ಳಿ ಓಕೆ ಸೊ ಅಂಚನೆ ಇರೆಗ್ ಇಜ್ಜಿ ಮಾರ ಯಾ ನೆಟ್ಟೆ ದುಂಪೋಪ ಎಂಕ್ ನೆಡ್ದೆ ಆಪುಂಡು ಇರ್ನ ಒಂಜಿ ಲೈಫ್ ದ ಟರ್ನಿಂಗ್ ಪಾಯಿಂಟ್ ಪಂಡ ಓಲು ಎನ್ನ ಟರ್ನಿಂಗ್ ಪಾಯಿಂಟ್ ಗಿರಿಗಿಟೆ ಯಾನಿಡೆ ಬರ್ರೆ ಸುಮಾರು ರೀಸನ್ಸ್ ಉಂಟು ನಮ್ಮ ಟಿವಿದ ಮುಖ್ಯ ನಾನು ಈ ಫೀಲ್ಡ್ಗೆ ಎಂಟ್ರ್ ಆಯ್ನಲ್ಲ ಸುಮಾರು ಸಾಧ್ಯಲು ಬರ್ರೆ ಅಣ್ಣ ಗಿರಿಗಿಟ್ಗೆ ದುಂಬು ಮಸ್ತ್ ಸಿನಿಮಾ ಎನ್ನ ಕೈಕೋರ್ ನಡೆದಾತ್ರ ಯಾನ್ ಅವನು ಒಂಜಿ ಡಿಸೈಡಿಂಗ್ ಪಾಯಿಂಟ್ ಇತ್ತನೆ ಏನ ಗಿರಿಗಿಟ್ಗೆ ದುಂಬೆ ಉಂತವನ ಯಾನು ಬೇಲೆ ನಾಡೊಂದು ದುಬೈ ಪೋಕಂದೆ ಪ್ಲಾನ್ ಇತ್ತಿನ ಗಿರಿಗಿಟ್ ಒಂಜಿ ಬಟ್ ಐಕ್ ದುಮ್ ಪಿರಾವ್ದ ಕನ್ನಡ ಫಿಲ್ಮ್ ಮಲ್ಲ ಫ್ಲಾಪ್ ಆಡಣ್ಣ ಅವ್ ಮಲ್ಲ ಹಿಟ್ ಬ್ಯಾಕ್ ಆಂಡ್ ಹಿಂಗ ಆಕ್ಟಿಂಗೇ ಬುಡ್ಚಿಂದ ಅಂಚ ಆಂಡ್ ಅಪ್ಪಗ ಇರ ಕನ್ಫ್ಯೂಷನ್ ಉಪ್ಪುನದು ಬುಡ್ಪುನ ಉಂತು ಅಪ್ಪಗ ಡಿಸೈಡ್ ಮಲ್ತೀನಿ ಓಕೆ ತುಳು ಪಿಕ್ಚರ್ ಗಿರಿಗಿಟ್ಟಿಂದ ಬೊಕ್ಕ ಪ್ಲಾನ್ ಆಯ್ನದೆ ಒಂಜಿ ತುಳು ಪಿಕ್ಚರ್ ಮಲ್ಪಗ ನಮ್ಮನೆ ಊರು ನಮ್ಮನೆ ಆಡಿಯನ್ಸ್ ದುಮ್ಮಿನಿ ವರ್ಕೌಟ್ ಆಯ್ಜನ ಬೊಕ್ಕ ತುಯರ್ನೇಜ್ ದುಬೈ ಪೋಪುನೆ ಸೊ ಅವು ಟರ್ನಿಂಗ್ ಪಾಯಿಂಟ್ ಅವು ಮೇ ಬಿ ವರ್ಕೌಟ್ ಆದಿಜ್ಜಿನಾಂಡ ಬೊಕ್ಕ ಮೇ ಬಿ ಎಂಕಲ ಇರಲ ಚಾನ್ಸ್ ಕೊಡ್ತಾರೆ ಎಂಡಲ ಕೆಪಾಸಿಟಿ ಮೇ ಬಿ ಅನ್ಬೇತದ ಅದನ್ನ ರೂಟ್ ಇಡ್ಬೋದು ಅದನ್ನ ಓಕೆ ಅಂಚನೆ ಇತ್ತೆ ಜೈ ಸಿನಿಮಾದ ಬಗ್ಗೆನೇ ಪಾತಿರ್ನಾಂಡ ಇರಿಗ್ ಇದು ನಾರ್ಮಲ್ ಹೆಂಗೆ ಕುಳಿತೆ ಸುನಿಲ್ ಶೆಟ್ಟಿ ಸರ್ ಏಪ ಕುಡ್ಲಾಗ ಬತ್ತೆರ ಈ ಸಿನಿಮಾದ ವಿಷಯದ ಆನೆರ್ದಿಂಚ ನಮ್ಮ ಟಾಕ್ ಅವೇ ಸುನಿಲ್ ಶೆಟ್ಟಿ ಸರ್ ಉಲೇರ ಒಂಜಿ ನಮಕ ಹೆಮ್ಮೆದ ವಿಷಯ ಇರೇಗರೇನು ಕಾಸ್ಟ್ ಮನ್ಪೊಡು ಪಂದ್ ಎಂಚ ಒಂಜಿ ಥಾಟ್ ಬರ್ತದೆ ಎಂಕ್ ಡೆಫಿನೆಟ್ಲಿ ಅರನ್ ಮನ್ಪೊಡು ಒಂದು ಆಸೆ ಇತ್ತಂದ್ರೆ ಬಟ್ ಥಾಟ್ ಇಜ್ಜಂಡ ಯಾಕೆ ಪಂಡ ಈತ ಕೆಲವೊಂದಿಗೆ ಲಿಮಿಟ್ ಉಪ್ಪುಂಡು ಬಟ್ ಐಡ್ದು ಯಾನ್ ಕಲ್ತೊಂಡದಾದ ಪನ್ನಾಗ ನಮ್ಮ ಥಾಟ್ಸ್ ನೇಪಲ ಲಿಮಿಟ್ ಮನ್ಪರಲ್ಲಿ ತೀರ ಕಡೆ 1,000 ಕೊಟ್ಟಿನ ಪನ್ನಗಲ್ಲ ಇನ್ನರ್ ಫೀಲಿಂಗ್ ನಂಗೆ ಗೊತ್ತುಂಡು ದಾಡ ಆತರದಲ್ಲಿ ಆಂಡಲ್ಲ ಈ ನೇಚರ್ಗೆ ನಮ್ಮ ಏಪಲ ಪಕ್ಕಡೆ ನೋ ಪಂಡ್ರಲ್ಲಿ ನಮ್ಮ ಓಪನ್ ದಿಕ್ಕ ಆಂಡ್ ಆವಡತೆ ಅದೇ ನೇಚರ್ ಕೊರ್ನಾಗ ಬಿಡ್ಸಿದೆ ಅಪ್ಪ ಇದು ಸುನಿಲ್ ಶೆಟ್ರನಲ್ಲ ಯಾನಾರನ್ ಮೀಟ್ ಯಾರ ಪೋನಗಾರೆ ದಾಯಗ್ ಮಾರ ಆಪನ ಓಪನ ಬೇಲೆನ ಒಂಜಿ ಮೀಟಿಂಗ್ ಇಡ್ಗಾರೆ ಓಕೆ ಅಂತಾರ ಅಂದೇ ಪೋತೀನಿ ಬಟ್ ಓಕೆ ಆಂಡ್ ದೆನ್ ನಾನು ಯಾನ್ ದಾಯ ಇನ್ನೋಡು ಆಪೋಜಿಂದ ಒಂಜಿ ಸುನಿಲ್ ಶೆಟ್ರನ ಎಂಕಾರ್ನ ಕನೆಕ್ಷನ್ ಇಜ್ಜಿ ಒಂಜಿ ಮೀಟಿಂಗ್ ಓಕೆ ಆತನಂದ ಅರ್ನೊಟ್ಟಿಗೆ ಫೋಟೋ ತೆಪ್ಪುನೇ ಮಲ್ಲ ವಿಷಯ ಎನ್ನ ಲೈಫ್ ಸೆಕೆಂಡ್ ಫೋಟೋ ಅರ್ನೊಟ್ಟಿಗೆ ಆ ಮೀಟಿಂಗ್ ಹಿಡಿದು ಇದು ಅಪ್ಪಾಗ ಯಾನ್ ಆಪುಜಿಂದೇ ಪೋಯಿನ ಆತನೆ ಸೊ ಯಾನ್ ಅಪ್ಪಾಗ ಎನ್ನೆ ಒಯ್ಲ ನಮ್ಮ ಆಪುಜಿಂದ ಎನ್ನೆಲ್ಲ ಬಲ್ಲಿ ಆವು ಅವಂದೆಲ್ಲಪ್ಪು ಸೊ ನಮ್ಮನೇದ ಆಪುಜಿಂದೇ ಕನ್ಫರ್ಮ್ ಆಪುಂಡು ಸೊ ಅವನ್ ಎಡ್ಡ ಲೆಸನ್ ಇರ್ ಸ್ಮಾರ್ಟ್ ವರ್ಕ್ ಜಾಸ್ತಿ ನಂಬುವರ ಹಾರ್ಡ್ ವರ್ಕ್ 100% ಹಾರ್ಡ್ ವರ್ಕ್ ಇದು ತುಲ ಸ್ಮಾರ್ಟ್ ವರ್ಕ್ ಇಸ್ ನೀಡೆಡ್ ಎಜ್ಜಿಂದ ಬಂದ್ಪುಜಿ ಬಟ್ ಇಟ್ ಡಿಪೆಂಡ್ಸ್ ಸ್ಮಾರ್ಟ್ ವರ್ಕ್ ಅಂತ ಪನ್ನಾಗ ಇರ್ ಎಂಜ ಅನ್ಪುನಿತ್ತೊಂಜಿ ಮೂಲು ಪಿಕಾಸಿಡ್ ಗುರಿ ದೆಪ್ಪೋರಾತ್ ಬುಲ್ಡೋಸರ್ ದೆಪ್ಪೋರ ಅಂತ ಪನ್ನಾಗ ಬುಲ್ಡೋಸರ್ಗೆ ಹೋಗೋಣ ನಮ್ಮ ಮಾತಕ್ಲ ಸ್ಮಾರ್ಟ್ ವರ್ಕ್ ಹಾರ್ಡ್ ವರ್ಕ್ ಕನೆಕ್ಟ್ ಮಲ್ಪರ ಸಿನಿಮಾ ಅಂತ ಬಂದಾಗ ಐ ಥಿಂಕ್ ಹಾರ್ಡ್ ವರ್ಕ್ ರಿಪ್ಲೇಸ್ಮೆಂಟ್ ಇಜ್ಜಿ ಸ್ಮಾರ್ಟ್ ವರ್ಕ್ ಮೇ ಬಿ ಸ್ಮಾರ್ಟ್ ಪೀಪಲ್ ಕ್ಯಾನ್ ರಿಪ್ಲೇಸ್ ಯು ಬಟ್ ಹಾರ್ಡ್ ವರ್ಕ್ ಗುಣ್ಣತೆ ಹಾರ್ಡ್ ವರ್ಕ್ ಮಲ್ಪ ರೆಡಿ ಇತ್ತಿನಾಗ ಸಕ್ಸಸ್ ಎರಡಲ್ಲಿ ಒಂಥರ ಸಾಧ್ಯ ಇನಿ ತಿಕ್ಕಂದಪ್ಪು ಎಲ್ಲ ಡೆಫಿನೆಟ್ಲಿ ತಿಕ್ಕೊಂಡು ಬಿಕಾಸ್ ಹಾರ್ಡ್ ವರ್ಕ್ ದ ರಿಸಲ್ಟ್ ಏ ಸಕ್ಸಸ್ ಸ್ಮಾರ್ಟ್ ವರ್ಕ್ ದ ರಿಸಲ್ಟ್ ಸಕ್ಸಸ್ ಹೆಂಗ್ ಗೊತ್ತು ಬಟ್ ಹಾರ್ಡ್ ವರ್ಕ್ ಇರಕ್ಕೆ ದಾದಾನು ದೇವರು ಕೊರ್ಪೆರೆ ರೈಟ್ ಟೈಮ್ ಕೊರ್ಪೆರೆ ಸೊ ಹಾರ್ಡ್ ವರ್ಕ್ ಹಿಡಿದು ಮಲ್ಲ ದಾದಾ ಅನ್ಪೇರು ಸಕ್ಸಸ್ ಫಾರ್ಮುಲಾ ಇಜ್ಜಿನ ಓಕೆ ಇತ್ತೀರು ಡೈರೆಕ್ಷನ್ ಮನ್ಪೋರು ಆಕ್ಟಿಂಗ್ ಬೊಕಂಚನೆ ಸಿಂಗರ್ ಆಲ್ಸೋ ಅಂಚೆನೆ ಇತ್ತೀರು ಸ್ಕ್ರಿಪ್ಟ್ ಎಲ್ಲ ಬರೀಪಾರು ಸೊ ಇಂಚ ಪೂರ ಮಲ್ಟಿ ಟ್ಯಾಲೆಂಟ್ ಎಂಚ ಅಂದ್ಕೆ ಎಂಕ್ ದಾದನ ಒಂಜಿ ಆವಡ್ದಿತ್ತು ದಾದಾ ಆವಡೊಂದು ಗೊತ್ತಿದ್ದ ಸೊ ಒಂದೊಂದು ಇತ್ತೆಲ್ಲ ಒಂಜಿ ಲೈಫ್ದ ಒದ್ದಾಟ ಗೊತ್ತಾಂಡೆ ವಿ ಆರ್ ಸ್ಟಿಲ್ ನಮಕ್ ಇತ್ತೆ ಆಕ್ಟರ್ ಆಂಡಲ ಆಂಕರಿಂಗ್ ಮಲ್ಪ ಬೇತೆ ಮಲ್ಪ ಬಿಕಾಸ್ ಇತ್ತೆ ಎನ್ನ ಸಿನಿಮಾ ತುಳುತು 2 ವರ್ಷ ಒಂಜಿ ಮಲ್ಪುಂಡು ಅವಳ ಸಿನಿಮಾ ಇಟ್ಟಾಣ ಹೆಂಗೆ ಕೊಂಚ ರೂಪಾಯಿ ಬರುವತ್ತೆ ಇದನ್ನ ಹೆಂಗೆ ದಾಲ ಪೇಮೆಂಟ್ ಯಾನ್ ಎಕ್ಸ್ಪೆಕ್ಟ್ ಮಾಡ್ಬೋದು ಸಿನಿಮಾ ಅಂಚಪ್ಪ ಜೀವನ ಪೋಡ್ದಾನೆ ಬೇತೆ ಬೇಲೆಲ್ಲ ಮಲ್ಪೋಡು ಆಂಕರಿಂಗ್ ಮಲ್ಪೋಡು ಬೇತೆ ದಾದಾಲ ಮಲ್ಪೋಡು ಆಪೋಡು
నువ్వు మాత ಒಂಜಿ ರೀತಿದ ಒದ್ದಾಟ ಬಟ್ ಹೆಂಗೆ ದಾದ ಅಂಡಲ್ಲ ಈ ಕಲಾಕ್ಷೇತ್ರ ಉಪ್ಪೋಡು ಪನ್ಪುನ ಒಂಜಿ ಆಸೆ ಒಂಜಿ ಛಲ ಸೊ ಅಂಚಾದ ಬೋ ಮಾತ ಅವಕಾಶ ತಿಳ್ಕೊಂಡು ನಾನು ಮಾತಾಡ್ತೀನಿ ಬಿಕಾಸ್ ತುಲೆ ಆಸ್ ಅ ಪರ್ಸನ್ ಯಾಂದಲ ಸೂಪರ್ ಸ್ಟಾರ್ ಅತ್ತೆ ಸೊ ಬರ್ಪುನ ಅವಕಾಶ ನಾನು ನೋ ಪಂಡ್ರೆ ಹೆಂಗೆ ಬಾರಿ ಬೇಜಾರು ಬತ್ತಿನ ಅವಕಾಶ ಮಾತ ಮಲ್ತುಂಬೋಪುನು ತಪ್ಪಿ ಜೊತೆ ಇರ್ ಮಾತಾ ಬೇಲ ಮಲ್ತಾರ ತಪ್ಪದ ಈ ತೀರ್ಪಂಡರು ಸೂಪರ್ ಸ್ಟಾರ್ ಆತನ ಆಕ್ಚುಲಿ ಇರ್ ನಮ್ಮ ಇಂಡಸ್ಟ್ರಿ ಇರ್ ಸೂಪರ್ ಸ್ಟಾರ್ ರಾಕ್ ಸ್ಟಾರ್ ಆತೆ ಓಕೆ ಅಂಚೆನಿತ್ತೆ ಇತ್ತೆ ಕೆಲವಿರ ಕಾನ್ಫಿಡೆನ್ಸ್ ತೂನಾಗ ಹೆಂಗೆ ಕಾಪುಂಡು ತಿಪ್ಪನ್ ಪೇರ್ಪುಲೆ ಥಿಯೇಟರ್ ಮಂತ್ರ ನಮಗೆ ಕಾನ್ಫಿಡೆನ್ಸ್ ಬರ್ಪುಂಡು ಕೆಲವೊಂಜಿ ಇತ್ತು ಒಂದೊಂದು ವರ್ಷದ ಕೋರ್ಸ್ ಮನ್ಪಿರು ಥಿಯೇಟರ್ಡ್ ನೀನಾಸಮ್ ಆವಡ್ NSD ಆವಡ್ ರಂಗಾಯಣ ಆವಡ್ ಸೊ ಇರೆಗೆ ಅಂಚಿತನದಲ್ಲಿ ಎಕ್ಸ್ಪೀರಿಯನ್ಸ್ ಉಂಡಾ ಹೆಂಗದಲ್ಲ ಹೆಂಗೆ ಮಲ್ಲ ಎಕ್ಸ್ಪೀರಿಯನ್ಸ್ ದಾದಂತ ಪಂಡ ಎನ್ನ ಪಪ್ಪ ಒಂಜಿ ಮಲ್ಲ ಎನ್ನೊಂಜಿ ಪಪ್ಪ ಯಕ್ಷಗಾನ ಕಲಾವಿದ ಸೊ ಯಾನು ಶಾಲೆಡ್ ಯಕ್ಷಗಾನ ಮಲ್ತೊಂದಿತ್ತೆ ನಾಟಕ ಮಲ್ತೊಂದಿತ್ತೆ ಮೋನೋ ಆಕ್ಟ್ ಮಲ್ತೊಂದಿತ್ತೆ ಸಿಂಗಿಂಗ್ ಮಲ್ತೊಂದಿತ್ತೆ ಸೊ ಈ ಥಿಯೇಟರ್ಗೆ ಪೋಂಡಲ ಮಲ್ಪುನು ಅಂಚಿನ ಕಲೆನೇ ಪ್ರೆಸೆಂಟ್ ಮಲ್ಪುನು ಬಟ್ ಹೂವಲ್ಲ ಒಂಜಿ ಮಂತೊಂದುಲ್ಲಾರ ಪಂಡ ಇವ್ರು ಕನೆಕ್ಟೆಡ್ ಟು ನಮ್ಮ ಕಲೆ ಅಂದ್ ಪನ್ನೊಲಿ ಸೊ ಅವು ಮಾತ ಮಲ್ಪುನಲ್ಲ ವೆರಿ ಇಂಪಾರ್ಟೆಂಟ್ ತೀರ್ ಪಂಡಿರತ್ತೆ ಥಿಯೇಟರ್ ಆದುಪ್ಪು ಅಥವಾ ಆ್ಯಕ್ಟಿಂಗ್ ಕ್ಲಾಸಸ್ ಆದುಪ್ಪು ಅವುಲ ತಪ್ಪತ್ತು ಮಲ್ತನ ಭಾರಿ ಎಡ್ಡೆ ಸೊ ಮಲ್ತಜಿನಲ್ಲ ಐಕೆ ಬೇತದಾದಲ್ಲ ಆಲ್ಟರ್ನೇಟಿವ್ ನಂಗೆ ಹೆಲ್ಪ್ ಆಯ್ರ ಯಾವ ಸೊ ಅವೇ ಮಲ್ತದ ಸಿನಿಮಾಗೆ ಮಾತಾಡ ಬರ್ರಲ್ಲ ಆಪು ಜೊತೆ ಸೊ ಸಿನಿಮಾಗೆ ಬರ್ರೆಗೆ ಕೆಲವರು ಪ್ರಿಪೇರ್ ಆದ ಬರ್ರೆ ಅವು ಯಾನ್ ಹೆಂಚಿನ ಕಲಾವಿದೆ ಅಂತ ಬಂದಾಗ ನಾನೆಲ್ಲ ಪ್ರಿಪೇರ್ ಆವೊಂದು ಉಪ್ಪುನ ಕಲಾವಿದೆ ಸೊ ಯಾನ್ ರೆಡಿ ಆದ ಬತ್ತಿನೇ ಆಯ್ತು ಯಾನು ರೆಡಿ ಆವೊಂದು ಉಪ್ಪುನೇ ಆಯ್ತು ಸೊ ಹೆಂಗೆ ಏಪ ಯಾನೆಲ್ಲ ಪರ್ಫೆಕ್ಟ್ ರೆಡಿ ಆವೆ ನಂಗೆ ನೆಲ್ಲ ಗೊತ್ತು ಜಿ ಅಂಚನಿತ್ತೆ ನಮಗೆ ಕೂಡ ಸಿನಿಮಾದ ಬಗ್ಗೆ ಪತ್ತಿರೋಂದಂಡ ಸೊ ಈ ಜೈ ಸಿನಿಮಾ ಇತ್ತು ಇರ್ನ ಆತು ಏತೋ ಸಿನಿಮಾ ಉಲ್ಲ ಇರ್ ಮಂತಿನ ಜನ ಸೂಪರ್ ಹಿಟ್ ಸಿನಿಮಾಲು ಸೊ ಅವಕ್ಕೆ ಈ ಸಿನಿಮಾ ಏತ್ ಸ್ಪೆಷಲ್ ಉಂಡು ಪ್ರತಿ ಸಿನಿಮಾಲ ಈ ರೀತಿ ಆ ಇಂಟರ್ವ್ಯೂ ಕೇಂಡ ಗಿರ್ಗಿಡದ ಕೇಂಡ ಸರ್ಕಾರ ಪ್ರತಿ ಸಿನಿಮಾ ಕೇಂಡಲ್ಲ ಅಪಗಲ ಬಂದುಪ್ಪೇನೋ ವೆರಿ ಸ್ಪೆಷಲ್ ನಾವು ಅಂಚನೆ ಪ್ರತಿ ಸಿನಿಮಾ ಗಿರಿಗಿಟ ಹಾಂಡೆ ಬಿಗ್ ಬಾಸ್ ಹಾಂಡ್ ಸರ್ಕಸ್ ಹಾಂಡ್ ಏಪನ ನಮ್ಮ ನೆಕ್ಸ್ಟ್ ಬರ್ಪಣದ ಮಿತ್ತೆ ಐದು ಜಾಸ್ತಿ ಹೋಪ್ಸ್ ಉಡುಪು ಸೊ ಜೈ ತೆಂಚ್ ಅಂತ ಬಂದಾಗ ತುಲೆ ಆಬ್ವಿಯಸ್ಲಿ ರಡ್ಡರ ವರ್ಷ ಮಲ್ತಿನ ಒಂಜಿ ಸಿನಿಮಾ ಇತ್ತೆ ನಾನು ಕಲಿನ ಆಜಿ ತಿಂಗಳು ಬೇತೆ ಬೇಲೆಲ್ಲ ಮಲ್ತೊಂದಿಜ್ಜಿ ಓನ್ಲಿ ಫೋಕಸ್ಡ್ ಆನ್ ಬಿಕಾಸ್ ರೆಡ್ ಲ್ಯಾಂಗ್ವೇಜ್ ಮಲ್ತೊಂದಿಲ್ಲ ಯಾನೇ ಡೈರೆಕ್ಟರ್ ಪ್ರೊಡಕ್ಷನ್ ನಮ್ಮನೆ ತೊಗೊಂದಿಲ್ಲ ಸೊ ಹೆಂಗ ಟೈಮ್ ಇಜ್ಜಿ ಬೇತೆ ಫೋಕಸ್ ಅನ್ಪಾರೆ ಅಂಚುಪ್ಪನಾಗ ಹಾರ್ಟ್ ಆ್ಯಂಡ್ ಸೋಲ್ ಪಾಡ್ದು ಈ ಸಿನಿಮಾದ ಪಿರವುಲ್ಲ ನಮ್ಮ ಒಂಜಿ ತುಳು ಭಾಷೆದ ಜನಕುಲೆಗೆ ನಮ್ಮ ಒಂಜಿ ಅಪ್ಪೆ ಭಾಷೆ ಒಂಜಿ ಎಡ್ಡೆ ಸಿನಿಮಾ ಅಲ್ಪಡು ನಮ್ಮ ಜನಕುಲ್ಲ ಥಿಯೇಟರ್ ಪಿಕ್ಚರ್ ತೋನಾಗ ನಮ್ಮಲ್ಲ ಸೂಪರ್ ಪಿಕ್ಚರ್ ಮಲ್ಪ ಮಾರ ಅಕ್ಲೆಗೆ ಒಂಜಿ ಫೀಲ್ ಆವಡು ಪನ್ಪುನ ನಮ್ಮ ಪ್ರಯತ್ನ ಏತ್ ಅಚೀವ್ ಮಲ್ಪ ನಂಗೆ ಗೊತ್ತು ಜನಕುಲೆ ಪನೋಡು ಖುಷಿ ಉಂಡು ಇಂಚಿನ ಒಂಜಿ ದಿನ ದೇವರು ನಂಗೆ ಕೊರೊಂದುಲ್ಲೇರು ಸೊ ನಮ್ಮ ಬೇಲೆ ಐತೆ ಎಫರ್ಟ್ 100% ಪಾವಡ ಐಟ್ ದಾಲ ಕಮ್ಮಿ ಆರ ಬಲ್ಲಿ ರಿಸಲ್ಟ್ ಬೊಕ್ಕ ಜನಕ್ಕೂ ಕೊರುವೆರ ನಂಬಿಕೆ ಲೊಕೇಶನ್ ಓಲ್ಪುರ ಶೂಟ್ ಆತಿನ ಆಲ್ ಇನ್ ಅಂಡ್ ಅರೌಂಡ್ ಕುಡ್ಲ ಉಡುಪಿದ ಪಂಡ ಮಸ್ತ್ ಲೊಕೇಶನ್ಸ್ ಯೂಸ್ ಮಲ್ದ ಮುಲ್ಕಿದವ್ಲು ಉಲೈ ಮಲ್ದ ಕುಡ್ಲದ ಸುಮಾರು ಪ್ಲೇಸಸ್ ಮಲ್ದ ಒಂಜಿ ಪ್ಲೇಸ್ ಅಂತ ಬಿಕಾಸ್ ನಮಕ್ ಸಿಟಿ ಬಿಡ್ದು ಒಂಚೂರು ಇಂಟೀರಿಯರ್ ಪ್ಲೇಸಸ್ ಬೋಡಿತ್ತು ಸೊ ಆಲ್ ಅರೌಂಡ್ ಉಡುಪಿ ದಕ್ಷಿಣ ಕನ್ನಡ ಓಕೆ ಅವು ಪೂರ ಈರೆ ಕುದ್ದಾದ ಚೂಸ್ ಮಾಡ್ಪುನ ಪ್ಲೇಸಸ್ ಪೂರ ಅದೈಕೊಂಜಿ ನಮ್ಮ ಟೀಮ್ ಉಪ್ಪುಂಡು ಅಕಲ್ ಸರ್ಚ್ ಮಲ್ಪೇರೆ ಅಕಲ್ ಸರ್ಚ್ ಮಂತ್ ಫೋಟೋ ವಿಡಿಯೋಸ್ ಮಂದ ಕನ ಬರುತ್ತೆ ಸೊ ಐನ್ ಟು ಬೆಟರ್ ತೋಜುಂದು ಕೂಡ ಒಂಜಿ ರೌಂಡ್ ಯಾಲ್ನ ಪೋಪೆ ದೆನ್ ವಿಲ್ ಫೈನ್ ಅಂಚೆನೆ ಇತ್ತೆ ಈ ಸಿನಿಮಾಡ್ ನಾರ್ಮಲಿ ಇರ್ ಕಾಸ್ಟಿಂಗ್ ಆದಿಪ್ಪು ಪೂರ ಕಾಸ್ಟಿಂಗ್ದ ವಿಷಯ ಟೆಕ್ನಿಕಲ್ ಆವಡು ದಯಪಂಡ ಎಂಕ್ಲು ನಮ್ಮ ಬರೋಂದಿತ್ತ ಶೂಟಿಂಗ್ ಅಲ್ಪ ತೂವೊಂದಿತ್ತ ಟೀಮ್ ಏತು ಸಪೋರ್ಟಿವ್ ಆದ ಕೆಲಸ ಮಂತೊಂದಿತ್ತಿರ್ಪನ್ ಸೊ ಇನ್ನ ಟೆಕ್ನಿಕಲ್ ಟೀಮ್ದ ಬಗ್ಗೆ ಇರ್ದಾದ ಪನ್ಪರ್ ಡೆಫಿನೆಟ್ಲಿ ಎನ್ನ ಸ್ಟ್ರೆಂತ್ ಎನ್ನ ಟೀಮ್ ಅಂತ ಬಿಕಾಸ್ ಟೆಕ್ನಿಕಲ್ ಟೀಮ್ ಸ್ಟ್ರಾಂಗ್ ಇದ್ದಿಂದ ಈ ಏತೇ ಡೈರೆಕ್ಟರ್ ಅದೆಲ್ಲ ದಾಲ ಪ್ರಯೋಜನ ಐತಿ ಸೊ ಎನ್ನ ಇಡೀ ಟೀಮ್ಗೆ ಅಂತ ಥ್ಯಾಂಕ್ಸ್ ಮಾಡ್ಬೇಕು ಎಸ್ಪೆಷಲಿ ಎನ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಆರು ನೆಕ್ಸ್ಟ್ ಲೆವೆಲ್ ಎಫರ್ಟ್ ಮಾಡ್ತಾರೆ ನೆಕ್ಸ್ಟ್ ಲೆವೆಲ್ ಕಮಿಟ್ಮೆಂಟ್ ಕೊಡ್ತೀರಿ ಆ್ಯಂಡ್ ಹೋಲ್ ಟೀಮ್ ಎನ್ನ ಡೈರೆಕ್ಷನ್ ಟೀಮ್ ಬಿಡ್ಲೆ ಅಕಲ್ ಪಾಪ ಡೈಲಿ ಅಕ್ಲೆ ಬೇಲೆನೇ ನೆರಡೆ ತಿನ್ಪುನ ಸೊ ನಿದ್ರೆ ಹೆಜ್ಜೆ ಅಕ್ಲೆಗೆ ಒಂಜಕ್ ರಡ್ಡೆಗೆ ನೆರೊಂದು ಉಪ್ಪೆ ಬಿಕಾಸ್ ಆ ಸಿಚುವೇಶನ್ ಇಲ್ಲ ನಮ್ಮ ಅವು ವರ್ಕ್ಗಳ ಟೈಮ್ ಇಜ್ಜಿ ನಂಗೆ ಅರ್ಜೆಂಟ್ ಆವಡು ಸೊ ಟೆಕ್ನಿಕಲಿ ರೈಟರ್ಸ್ ಎನ್ನ ಮಲ್ಲ ಸ್ಟ್ರೆಂತ್ ವಿತ್ ಮ್ಯೂಸಿಕ್ ಎಂಚಾನ ಅವು ಸಿನಿಮಾ ಶೂಟ್ ಆಗಿ ಬೊಕ್ಕದ ಬೇಲೆ ಬಟ್ ಇಡೀ ಸಿನಿಮಾದ ಥ್ರೂ ಔಟ್ ಪ್ರಾಸೆಸ್ ಬಂದಾಗ ಪ್ರಸನ್ನ ಶೆಟ್ಟಿ ಬೈಲೂರು ಸೊ ಆರು ಉಲ್ಲೇರನ್ ಪಂಡ ಎಂಕೆ ಒಂಜಿ ಎನರ್ಜಿ ಬಿಕಾಸ್ ಎಂಕೆ ಒಂಜಿ ಕಾನ್ಫಿಡೆನ್ಸ್ ಎಂದ ಸಿನಿಮಾ ಸೂಪರ್ ಪನ್ಪುನವು ಎನ್ನ ಎನರ್ಜಿ ಬಿಕಾಸ್ ರೈಟಿಂಗ್ ಅಂತ ಬಂದಾಗ ಆರು ಎನ್ನೊಟ್ಟಿಗುಲ್ಲೇರು ಸೊ ನೆತ್ತ ಕಥೆಲ ಆರೆ ಸೊ ಡೈಲಾಗ್ ಆರು ಬರೇಪೇರು ಅಂತ ಬಂದಾಗ ಅದು ಹೆಂಗೊಂಜಿ ಎನರ್ಜಿ ಹೆಂಗೆ ಗೊತ್ತುಪ್ಪುಡು ಇದು ಆರು ಬೇತ ಟೀಮ್ದೊಟ್ಟಿಗೂ ವರ್ಕ್ ಮನ್ಪುನೇಕಲ ಎನ್ನ ಸಿನಿಮಾ ಮನ್ಪುನೇಕಲ ದಾದ ಡಿಫ್ರೆನ್ಸ್ ಅಂತ ಹೆಂಗೆ ಗೊತ್ತು ಬಿಕಾಸ್ ನಮ್ಮ ಒಂಜಿ ಬರೇನಾಗ ನಮ್ಮ ಒಂಜಿ ರ್ಯಾಪ್ ಆದಪ್ಪು ನಮ್ಮ ಡಿಸ್ಕಷನ್ ಲೇತ್ ಸ್ಥಳ ಬೇತಗ್ ಲೇತ್ ಗಲಾಡ ಅನ್ಪೇರು ಗೊತ್ತಿಜಿ ಪ್ರಸನ್ನ ಈತ್ ಗಲಾಡ ಅನ್ಪೆ ಬೇತಗ್ಲು ಮೇ ಬಿ ಯಾರಿಗೆ ಜಾಸ್ತಿ ರೆಸ್ಪೆಕ್ಟ್ ಕೊಡೋದು ಗಲಾಡ ಅನ್ಪ
ಅನ್ನ ಅವು ಪಾಲಿಸಿ ಜೆ ಇಜ್ಜಿ ಒಂದು ಎಡ್ಡೆ ಇಜ್ಜಿ ಎಂದು ಮಜೆ ಇಜ್ಜಿ ಒಟ್ಟಾರೆ ಏನ ಬರೇ ಪುಣ್ಣ ಇಂಚಿನ ಮಾತ ಕನ್ವರ್ಸೇಷನ್ ಹಾಕೊಂಡು 500 ಬೆಚ್ಚಿಡ್ತು ಚಾಲೆಂಜ್ ಆದಿತ್ತು ಅಂದೆ ಆನಿಗಾರ ಬೆಚ್ಚ ಬೇರೆ ನೆಕ್ಸ್ಟ್ ಡೇ ರೆಡಿ ಬಂದಿಪ್ಪೇರು ಎಂದು ತುಳು ಎಂದೇನು చేస్తాను ఇంచిన మాత ఆపునుకోతాను సో అవన్నీ ఎంగల బాండ్ అంచోండు ఒక ఎడిటర్ కెమెరామ్యాన్ అక్కడ డెఫినెట్లీ అక్కడ వర్క్ ఎడ్డనే మంజరు ಸಂದೀಪ್ ಶೆಟ್ಟಿ ಎಂಗಲ್ನ ಸೊ ಆರ್ ಆಕ್ಟರ್ ಅದು ಪೇರು ಬಟ್ ಥ್ರೂ ಔಟ್ ದ ಪ್ರಾಸೆಸ್ ಎನ್ನದಾದ ಡೌಟ್ ಇತ್ತು ನಾನು ಅರೇಂಜ್ ಫೋನ್ ಆಗ್ತದೆ ಇಂಚೆಂಚ ಒಂದುಂಡು ಏನು ಕೆಲವರ ನಮ್ಮಕ್ಲ ಕೆಲವರ ಕನ್ಫ್ಯೂಷನ್ಸ್ ಹಾಕೋದು ಅಪ್ಪ ನೆರೆದು ಬಂಡ್ರು ನೀರು ಮನೆ ಬಂದ ಕುಲ್ಲು ಮಾರ ಇಂಚ ಹತ್ತು ಮಾರ ಇಂಚ ಫುಲ್ ಪಾಸಿಟಿವ್ ಅಲ್ಲಿ ಬರೋಣ ಸೊ ಇಟ್ಸ್ ಅ ಬ್ಯೂಟಿಫುಲ್ ಟೀಮ್ ಎಸ್ಪೆಷಲಿ ಪ್ರೊಡ್ಯೂಸರ್ಸ್ ನಕ್ಲಿ ಸೊ ಅಕ್ಕಲು ಮನಸ್ ಮಲ್ಪುಜರ್ನ ಈತ್ತು ಮಲ್ಲ ಸಿನಿಮಾ ಇರೋ ಸಾಧ್ಯ ಇಜ್ಜು ಸೊ ಮಾತಾಡಲ್ಲ ಥ್ಯಾಂಕ್ಸ್ ಓಕೆ ಸೊ ಇತ್ತೆ ಜಾಸ್ತಿ ಕೋಪ ಬಂದಾಗ ದಾದ ನಿರ್ಪರು ಯೂಶ್ವಲಿ ಯಾನು ತತ್ತದ ಮಾದ ನೆನಪುಜಿ ಏನ ಬಾಡಿ ಯಾನು ತತ್ತದ ಬಾರಿ ಕಮ್ಮಿ ನೆನಪು ಕಾಮನ್ ಅದು ನೆನಪು ಕಾಮನ್ ಮಂಡ ಸಮಜ್ಜೆ ನಿಕ್ಕಿ ಇಂಚಿನೆ ಒಳ್ಳೆ ಈ ಸ್ಲ್ಯಾಂಗ್ ಓಕೆ ಓಕೆ ಎನ್ನ ಒಂಜಿ ಏರ್ ಇಂಜಿನ ಅಂದು ನನಗೆ ಕಾಪುಡ ಉಂಟು ಮಾರ ಇಜ್ಜಿನ ಸಿನಿಮಾ ಫೀಲ್ಡ್ ಬರೋದು ಪೋಮಾರ ಇಲ್ಲ ಎಂದು ಒಂಜಿ ಕಾಮನ್ ಉಪ್ಪುನು ಅಕ್ಲೆಗಳು ಎಂಚ ಆದ್ರೆ ಕೇರಿಗೆ ಅಂದು ಈ ಜನನೊಂದು ಅಕ್ಲೆಗಳ ಅಭ್ಯಾಸ ಆಗ್ತದೆ ಓಕೆ ಓಕೆ ಇತ್ತೆ ನಮ್ಮ ಸಿನಿಮಾದ ಸಾಂಗ್ದ ಬಗ್ಗೆ ಸಾಂಗ್ ಒಂಜಿ ರಿಲೀಸ್ ಆಂಡ್ ಆಯ್ತು ಎಂಚಾಣೆ ತಪ್ಪಂಡು ಆಯ್ತು ಸ್ಕ್ರಿಪ್ಟ್ ಎಲ್ಲ ಇರೇ ಬರೀತೀನಿ ಆತ ಶೋಕ್ ಬರೀತಿರತ್ತ ಇರ್ನ ಮೈಂಡ್ ಆ ಸಾಂಗ್ ಬರೆಯುವಂತ ನನಗೆ ಇರ್ನ ಮೈಂಡ್ ಏರ್ ಇಮ್ಯಾಜಿನೇಷನ್ ಬರೋಂತೀರಿ ಇಲ್ಲ ಹೆಂಗೆ ಗೊತ್ತು ಮಲಮಲ್ಲ ಇಮ್ಯಾಜಿನೇಷನ್ ಮಲ್ಬರೆ ಅವು ಹೆಂಗೆ ಸಿಚುವೇಶನ್ ದ ಸೋಲ್ ಆಫ್ ದ ಸಿನಿಮಾ ಹೆಂಗೆ ಗೊತ್ತು ಈ ಕ್ಯಾರೆಕ್ಟರ್ ಆ ಮೊಮೆಂಟ್ಗೆ ದಾದ ಫೀಲ್ ಮಾಡ್ತೀನಿ ಬಿಕಾಸ್ ಯಾನ್ ಡೈರೆಕ್ಟರ್ ಏನ್ ಹೇಳ್ತಾ ಆ ಫಿಮೇಲ್ ಕ್ಯಾರೆಕ್ಟರ್ನ ಏತ್ ಆ ಗೇಜಿಂಗ್ ದಾದ ಅಥವಾ ವಾ ಪರ್ಸೆಂಟೇಜ್ ಅಲ್ಲಿಗೂ ಮೇಲೆ ಮಿತ್ತು ಮೋಕೆಂಡು ಬೇಗ ಅಲ್ಲ ಮಿತ್ತು ಮೋಕೆಂಡು ಈ ಕ್ಲಾರಿಟಿ ಅಂಡ್ ಎತ್ತಿನ ಹಿಡಿದಾತರ ನಾನು ಏನೆಲ್ಲ ಇಮ್ಯಾಜಿನ್ ಮಲ್ಪುಡು ನಿಜ್ಜಿ ಬಹುಶಃ ಮೇ ಬಿ ಇಮ್ಯಾಜಿನ್ ಮಂತಲ್ ನೋಡೋದು ಅವು ಇಂಚತ್ತೆ ಓಕೆ ಹೆಂಗಿತ್ತು ಸಾಂಗ್ ಬರೆಯೋರು ಓಕೆ ಅಲ್ಲ ಇಮ್ಯಾಜಿನ್ ಅಂಚಾಪು ಬ್ಯಾಕ್ ಆಫ್ ದ ಮೈಂಡ್ ಉಪ್ಪರೆ ಅವು ಇರಲ್ಲ ಸೊ ಬರೆನಾಗ ಅವು ಹೆಲ್ಪ್ ಆಯ್ರೆ ಅವು ಏನು ಬರೀತೀನಿ ಸಾಂಗ್ ಏಪ ಗೊತ್ತು ನಾನು ಆಂಟನಿ ದಾಸನ್ ಸರ್ನ ಸಾಂಗ್ ರೆಕಾರ್ಡ್ ಮಲ್ಪರ ಫೋನ್ದಿತ್ತೆ ಅದು ರಡ್ಡು ದಿನಕ್ಕೆ ನಮ್ಮ ಸಾಂಗ್ ರೆಕಾರ್ಡಿಂಗ್ ಕುಡಂಜಿ ಸಾಂಗ್ ಸೊ ಹೆಂಗೆ ಬೇತೆಯವರು ಬರೆದಿತ್ತು ಐ ವಾಸ್ ನಾಟ್ ಹ್ಯಾಪಿ ವಿತ್ ದಟ್ ಸಾಂಗ್ ಏನು ಕರೆಕ್ಷನ್ ಮನ್ಪ ಹೆಂಗೆ ಏನು ಎನ್ನಿಲಿಕ್ಕೆ ಆವಂದಿದ್ದ ಸೊ ನಾನು ಜಸ್ಟ್ ಫ್ಲೈಟ್ ಪೋನಾಗ ಒಂಜಿ 1.5 hour ಬರೀತಿನ ಸಾಂಗ್ ಅವು ಸೊ ನಾನು ಏನ ಟೀಮ್ ಇಲ್ಲಕ್ಕೆ ಏನು ಮಾರ ಒಂಜಿ ಟ್ರೈ ಮಾಡಿದೆ ನಾನು ಸೊ ಆಲ್ ವೇರ್ ಒಂದು ಮಸ್ತ್ ಎಡ್ಡು ಮಾರ ಬೊಕ್ಕ ಯಾನೇನು ಸೀರಿಯಸ್ ಇತ್ತಲ್ಲ ಎಡ್ಡೆ ಬೈದಿನ ಕೂಡ ಮೇ ಬಿ ಒನ್ ಡೇ ಕೂಡ ಬರ ಸೊ ಅಂಚ ಆಯ್ನ ಸಾಂಗ್ ಐಟ್ ಒಂಜಿ ಐತೆ ನಮ್ಮ ಸೀನ್ ತೂಪದ ಅದು ಪಂಡ ಕೂಲ್ ಡ್ರಿಂಕ್ ಎಕ್ಸ್ಚೇಂಜ್ ಮಂತುನ ಸೀನ್ ಏಪ ಅವು ರಿಯಲ್ ಲೈಫ್ ಅಂಚ ನಮ್ಮಕ್ ರಿಯಲ್ ಲೈಫ್ ಯಾನ್ ಎಂಚ ಉತ್ತರ ಕೊರ್ರೆ ಅವು ಅಂಚ ಅಂಚ ಶೇರ್ ಮಾಡ್ಬಿಟ್ಟು ತಿಕ್ಕಣ ಮೇ ಬಿ ಇರಾಗ ಉತ್ತರ ಕೊರ್ರೆ ಅವು ಓಕೆ ಸದ್ಯ ಜನವರಿಯ ಜ್ಯೂಸ್ ಬರೋಣ ಅಂಚ ಸದ್ಯ ಓಕೆ ಇತ್ತೆ ಈತಿತ್ತೆ ಪನ್ ಬೇರತೆ ನಾರ್ಮಲ್ ಇತ್ತೆ ನಮ್ಮ ಹೀರೋಯಿನ್ಸ್ ಪನ್ನ ಪನ್ಪ ಸ್ಕಿನ್ ಸೀಕ್ರೆಟ್ ದಾದ ಅಂಚ ಇಂಚಾನ್ ಇತ್ತೆ ಆಕ್ಚುಲಿ ಈತ್ ಟೆನ್ಷನ್ ಇಲ್ಲ ಈತ್ ಫೇರ್ ಆದಿ ಪೆರೆಂಚ ಸಾಧ್ಯ ಐತ ಒಂಜಿ ನಮ್ಮ ಜವನಿರ ಗಂಡಲ ಒಂಜಿ ದೇವರದಾಟಿ ನವ್ವೇನಟು ವರ ರಿಲೀಸ್ ಆಪನ ಮಟ್ಟ ಒಂಜಿ ಮೋನೆ ಮಾರ ಸರಿ ಇಟ್ಟನೆ ಅವ ಮಾರ ದಾನ್ ಬಂಡ ಒಂಜಿ ತಿಂಗಳು ನಾನು ಜಿಮ್ ಪೋತುಜಿ ಐದು ಒಟ್ಟಿಗೂ ಮೋನೆಗೆ ನಾನು ದಾಲ ಪಾಡಂಗ ಸುಮಾರು ಟೈಮ್ ಮಾಡಿ ನಾನು ಸೆಲೂನ್ ಪೋಪುನ ಇತ್ತೆ ಓನ ಪ್ರೋಗ್ರಾಮ್ ಇತ್ತು ಕೈತ ಲೋ ಸೆಲೂನ್ ನಿಂತು ಪೋಪುನ ಅಟ್ಟಕ್ಕ ಸ್ಕಿನ್ ಕೇರ್ ದುಂಬಾಳ ಅಂತ ಐಸ್ ಗೀಸ್ ಇತ್ತೆ ಐಸೇ ತಿಕ್ಕು ಜೋಲ್ ಪೋನಾಗಲ್ಲ ಅಂಜನ ದಾಲ ರೂಟೀನ್ ದಾಲ ಇಜ್ಜಿ ಸದ್ಯ ಬಟ್ ಮಂತೊಂದು ಇತ್ತಾರೆ ದುಂಬ ಪೂರ ಇಂಚ ಕೆಲವು ವಿಡಿಯೋ ಮದ್ದು ಐಸರು ಮತ್ತೊಂದು ಮೋನೆ ಬಂಡ ಓಕೆ ಆಕ್ಚುಲಿ ಥ್ಯಾಂಕ್ ಯು ಇರೆಗು ದಯಪಂಡ ಇರ್ ಮಸ್ತ್ ಪ್ರೆಷರ್ಡ್ ಉಲ್ಲರ್ ಇತ್ತೆ ಆಂಡಲ ಎಂಕ್ ನೋಟ್ ಗೆಡ್ಡೆಡ್ ಪಾತಿರೊಂದುಲ್ಲ ರೈಕ್ ಥ್ಯಾಂಕ್ ಯು ಸೋ ಮಚ್ ಸಿನಿಮಾದ ಪ್ರಚಾರದ್ದು ಬಟ್ ಅವೇ ಸೊ ಕಡೆಕಾದಿರ್ ನಮ್ಮ ವೀಕ್ಷಕರಿಗೆ ದಾದ ಪನ್ಪರ್ ದಾಲೇಜ್ ದಾದನ್ ಪನ್ನಾಗ ಒಂಜಿ ಸಿನಿಮಾ ನಮ್ಮದು ಆಪುನು ನಮ್ಮ ಒಂದು 100% ಎಫರ್ಟ್ ಪಾಡಲಿ ಅವು ಬಿಡ್ದು ಯಾನು ಇಂಚಮಲ್ದೆ ಎಂಗ್ಲ ಸಿನಿಮಾ ಇಂಚೊಂಡು ಅವು ಪ್ರತಿಯೊರೆಲ್ಲ ಪಂಡು ಅವು ಮಾತ ಸಿನಿಮಾಲ ಸೇಮ್ ಒಂದು ಆತನಿಗ್ಲಿ ಗೊತ್ತುಂಡು ಒಂದು ಜೆನ್ಯೂನ್ ಆಯ್ನ ಎಫರ್ಟ್ ಪಾಡ್ದು ಒಂದು ತುಳು ಸಿನಿಮಾ ಏನು ಬಿಗ್ ಬಾಸ್ ಇಡ್ಲ ಬಂದಿತ್ತೆ ನಮ್ಮ ಸಿನಿಮಾಗೆ ಕೆಪಾಸಿಟಿ ಉಂಡು ಬಟ್ ಅವು ರೀಚ್ ಆವುಡು ಮಸ್ತ್ ಪ್ರದೇಶಗಳಿದೆ ಆ ಜೆನ್ಯೂನ್ ಎಫರ್ಟ್ ಪಾಡ್ದು ಸಿನಿಮಾ ಮಲ್ದ ಸುನಿಲ್ ಶೆಟ್ಟಿ ನಂಚಿನ ಅದ್ಭುತವಾದಂಚಿನ ಆ್ಯಕ್ಟರ್ದ ಒಟ್ಟಿಗೆ ಪರ್ಸ್ನಾಲಿಟಿ ನಮ್ಮೊಟ್ಟಿಗೂ ಸಪೋರ್ಟ್ ಗುಂತಿದ್ದೇವೆ ಅಂಚೊಪ್ಪನಾಗ ಒಂದು ತುಳುವೇರೆಗೋಸ್ಕರ ಮಲ್ಪುನಂಚಿನ ಸಿನಿಮಾ ಈ ಸಿನಿಮಾ ಒಂದು ವೇಳೆ ವರ್ಕೌಟ್ ಆಂಡ ಯಾನ್ ದಾದ KVN ಥ್ರೂ ರಿಲೀಸ್ ಪ್ಲಾನ್ ಮಲ್ತೊಂದಿಲ್ಲ PHF ಥ್ರೂ ವರ್ಲ್ಡ್ ವೈಡ್ ರಿಲೀಸ್ ಮಲ್ತೊಂದಿಲ್ಲ ಮಲ್ಲ ರಿಸ್ಕ್ದ ಬೇಲೊಂದು ಯಾಕಂತ ಪಂಡ ಈತ್ ಥಿಯೇಟರ್ ತುಳು ಲ್ಯಾಂಗ್ವೇಜ್ಗೆ ತಿಕುನವು ಮಲ್ಲ ವಿಷಯ ಮಲ್ಲ ವಿಷಯದ ಒಟ್ಟಿಗೂ ಒಂಜಿ ವೇಳೆ ಎಲ್ಲ
ಆತ ರಿಲೀಸ್ ಮಲ್ತದ ಅವ್ಳು ವರ್ಕೌಟ್ ಆಯ್ಜಿಂಡ ಎಂಕಂತೂ ಮಲ್ಲಾಡ್ ಬಂಗ ಆಪುಡು ಬಟ್ ಬೇತೆ ಏರ್ಲ ಈ ಟ್ರೈ ಮಲ್ಪುಜಿರ್ ನನ್ನ ಬರ್ಪುನಾಗ್ಲು ಪಿರಾ ನಮ್ಮ ದುಮ್ಮದ 13 ಥಿಯೇಟರ್ 14 ಥಿಯೇಟರ್ ರಿಲೀಸ್ ಮಲ್ಪುನ ಎಲ್ಲೇ ಬಜೆಟ್ ಇದೆ ಎಲ್ಲೇ ಕತೆ ಮತ್ತೊಂದು ಮಲ್ತೊಂದು ಉಪ್ಪುಡು ಒಂಚೂರು ದಾದಾನ್ಲ ಮಲ್ಲಾಡ್ ಮಲ್ಪುಡು ದಾದಾನ್ಲ ಪೊಸತಾವಡು ನಮ್ಮ ಸಿನಿಮಾ ರಂಗಲ್ಲ ಬುಳೆ ಹೊಡೆದಾಂಡ ಇಂಚಿನ ಪ್ರಯತ್ನ ಆಂಡ ಮಸ್ತ್ ಹೆಲ್ಪ್ ಆಪುಡು ಸೊ ನಿಖಿಲ್ ನನಗೆ ಗೆಂದಾದ ಕೊರ್ದಾಂಡ ಹೆಂಗ್ ಕೊರಿಯಾಗತ್ತು ನನ್ನ ಬರ್ಪುನ ಇಡೀ ಸಿನಿಮಾ ರಂಗದ ಸಿನಿಮಾದಕ್ಲಿಗೆ ತುಳು ಸಿನಿಮಾ ರಂಗದ ಸಿನಿಮಾದಕ್ಲಿಗೆ ಮಾತಿರಿಗಳ ಹೆಲ್ಪ್ ಆಪುಡು ಸೊ ಫಸ್ಟ್ ದಿನನೇ ಹೋದು ಸಿನಿಮಾ ಎಸ್ ಸರ್ ಕೊಡೆಕದೊಂದು ಜೈ ಪನ್ಕನ ರೆಡಿ 1 2 3 ಸ್ಟಾರ್ಟ್ ಜೈ